ತಾರಾಮತಿನ ಆತ್ಮ ತಿರ್ಗೊಂದುಂಡು ಪನ್ಪುನ ಒಂಜಿ ಕತೆಲ ನೆತ್ತ ಸುತ್ತಮುತ್ತ ಪ್ರಚಾರಡುಂಡು. ನಮ್ಮಲ್ಲಿ ಎತ್ತ ಹೋದ ರಾಜ್ಯಭಾರ ಮನ್ಪುಗ ಮಿತ್ತಬಹುದು. ಆಲ್ಮೋಸ್ಟ್ ಇಡೆ ಬನ್ನ ಫುಲ್ ಬಚ್ಚಿದ್ ಬಂಕ್ ಫುಲ್ ದಾರ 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 ಜತ್ತೊಂದು ಓಪೆಂದ. ಸೊ ಅಗೇನ್ ಆ ಕೊಡಿಗೆ ಬಾರಂಡು ಕೂಡ ಉಂಡು ಹೌದಾ. ಹಾಂ ಕೆರೆ ತೋಜೊಂದು ಆ್ಯಕ್ಚುಲಿ. ಸೊ ಗೋಲ್ಕೊಂಡ ಈತ್ ಗುಡ್ಡದ ಮಿತ್ತಿಡ್ಲ ಇತ್ತೆಗ್ಲ ನೀರುಂಡಾಯ್ತು. ಸೊ ಆಯ್ತು ಮಿತ್ತಿಡು ಒಂಜಿ ಬಾರಿ ಮಲ್ಲ ಕೆರೆ ನಿರ್ಮಾಣ ಬಂದಿರು. ಈ ಔರಂಗಜೇಬ್ನ ಕಥೆ ಪಣ ಒಂದಿತ್ತ. ಔರಂಗಜೇಬ್ ಏತು ಸರಿ ಟ್ರೈ ಮಾಡ್ತಾನಲ್ಲ ಈ ಕೋಟೆನ ವಶಪಡಿಸೋರು ಅಪ್ಪಿ ಏಪ ಮೊಘಲ್ ರಾಜೆ ಔರಂಗಜೇಬ್ಗೆ ಈ ಕೋಟೆನ ವಶಪಡಿಸೋರು ಆಪುಜ ಲೈಕ್ ಆಯಂಜಿ ಪ್ಲ್ಯಾನ್ ಮನ್ಪೆ ಕುಲಿ ಕುತುಬ್ ಶಾನ ಆಪ್ತ ರಕ್ಷಕೆಪೆ ಆಯನ ಮೂಲಕ ಎತ್ತ ಕೆಲವು ಸೀಕ್ರೆಟ್ ಸಾಧ್ಯಲೆನ ತೆರೆಯೋನ್ಪೆ. ಸೊ ಅಂಚಾದು ಔರಂಗಜೇಬ್ ನೆತ್ತ ಮಿತ್ತ ದಾಳಿ ಮಂತದ್ದು ಕಂಪ್ಲೀಟ್ ಈ ಕೋಟೆನ ತನ್ನ ವಶ ಮಂತದ್ದು ಆಯನ ರಾಜ್ಯಗೂ ಸೇರ್ಪಡೆ ಮನ್ಪೆ. ಮೊಘಲರು ಈ ಕೋಟೆನ ನಾಶ ಮಲ್ತದ್ದು ಪುನರ್ ನಿರ್ಮಾಣ ಮಲ್ಪೇರು. ಮಸ್ತ್ ಬಚ್ಚೊಂದುಂಟು ಆ್ಯಕ್ಚುಲಿ. ಸೊ ಆಲ್ಮೋಸ್ಟ್ ಟಾಪ್ಗೆ ಬೈದ ಮೊಘಲ್ ರಾಜೆ ಈ ಸಂಪೂರ್ಣ ಕೋಟೆಯನ್ನು ತನ್ನ ಕೈವಶ ಮಂತಿ ಬೊಕ್ಕ ಹಿಂದೂ ಬೊಕ್ಕ ಇಸ್ಲಾಮಿಕ್ ವಾಸ್ತು ಶೈಲಿಡ್ ಈ ಎಂಟೈರ್ ಕೋಟೆಯನ್ನು ನಿರ್ಮಾಣ ಮನ್ಪೆ. ದಾಯಿಗೋಸ್ಕರ ಪಂಡ ಇತ್ತ ಕೂಲಿ ಕುತುಬ್ ಶಾಗ್ ನೆತ್ತ ಪೂರ ರಹಸ್ಯ ದಾರಿ ಪೂರ ಗೊತ್ತುಂಡು. ಸೊ ಅವು ಅಕ್ಲೆ ಕುಡಂಜಿ ರಾಜ್ಯ ವಶ ಮನ್ಪುನಾಗ ಅಕ್ಲು ಚೂರಾಂಡ ಲೈಟ್ ಚೇಂಜಸ್ ಮಲ್ಪೇರು. ಸೊ ಅಕ್ಲು ಚೇಂಜಸ್ ಮಲ್ತದ್ದು ಎಂಟೈರ್ ಕೋಟೆನ ಹಿಂದೂ ಬೊಕ್ಕ ಇಸ್ಲಾಮಿಕ್ ವಾಸ್ತು ಶೈಲಿಡ್ ಮರು ನಿರ್ಮಾಣ ಮನ್ಪೇರು. ಗೋಲ್ಕೊಂಡ ವಜ್ರದ ವ್ಯಾಪಾರಕ್ಕೆ ಮಸ್ತ್ ಪ್ರಸಿದ್ಧಿಯನ್ನು ಪಡೆಪುಂಡು. ನಮ್ಮ ಫೇಮಸ್ ಓ ಮಾತ ವಜ್ರಲುಲ್ಲ ಅವು ಪೂರ ಮುಲ್ಪನೆ ತಯಾರಾದ ವ್ಯಾಪಾರ ಹೊಂದಿತ್ತು. ನಮ್ಮ ಭಾರತದ ಭಾರಿ ಫೇಮಸ್ ಕೊಹಿನೂರು ವಜ್ರಲ ಒಂದುವೇ ಪ್ಲೇಸ್ಡ್ ರೆಡಿಯಾದ. ಸೊ ಐದು ಬುಕ್ ಆಯ್ತು ಸ್ಟೋರಿ ನಿಕ್ಲೆಗೆ ಗೊತ್ತುಂಡು. ಕೊಹಿನೂರು ವಜ್ರ ದಾದ ಮತ ಆಂಡ್ ಇತ್ತೆ ಒಲ್ಪ ಉಂಡು ಒಂದು ಬಂದು ಮೂಲು 300 ಮೊಟ್ಟು ಕರಿ ಬುಕ್ಕ ತಾರಾಮತಿನ ಒಂಜಿ ಗಾನ ಮಂದಿರ ಉಂಡು. ತಾರಾಮತಿ ಪನ್ಪುನ ಪೊನ್ನು. ಸೊ ಮುಲ್ಪ ನೃತ್ಯ ಬುಕ್ಕ ಪದ್ಯ ಪನೊಂದು ಜನಕ್ಲಿನ ರಂಜಿಸ ಹೊಂದಿತ್ತಲು ಇತ್ತೆ ರಿಯಲ್ ಸ್ಟೋರಿ ಬರ್ಪೆ. ಆ್ಯಕ್ಚುಲ್ ದಾದ ಪಂಡ ಈ ಕೋಟೆಡ್ ತಾರಾಮತಿ ಬುಕ್ಕ ಪ್ರೇಮಾವತಿ ಪನ್ಪುನ ರಡ್ಡು ನೃತ್ಯಗಾರ್ತಿನ ಕ್ಲಿಪ್ಪೇರು. ಅಕ್ಲಿನ ನೃತ್ಯನ ಮುಲ್ತ ಸುಲ್ತಾನೆ ಆಯನ ದರ್ಬಾರ್ ಹಾಲ್ಡ್ ಕುಲೊಂದು ವೀಕ್ಷಣೆ ಮಲ್ತೊಂದಿಪ್ಪೆ. ರೀಸೆಂಟ್ ಕೆಲವು ಸ್ಟೋರಿದ ಪ್ರಕಾರ ತಾರಾಮತಿನ ಆತ್ಮ ತಿರ್ಗೊಂದುಂಡು ಪನ್ಪುನ ಒಂಜಿ ಕತೆಲ ನೆತ್ತ ಸುತ್ತಮುತ್ತ ಪ್ರಚಾರಡುಂಡು. ಆ್ಯಕ್ಚುಲಿ ತೋಲಿ ಗೊಲ್ಲಗೊಂಜಿ ಕಲ್ಲುದ ದೇವರನ ಮೂರ್ತಿ ತಿಕ್ಕೊಂಡು ಅವೇ ದೇವಸ್ಥಾನ ಆ್ಯಕ್ಚುಲಿ ಮುಲ್ಪನೆ ತಿಕ್ಕುನ. ಸೊ ಒಂದು ಟಾಪ್ ಉಂಟು ತೋಲಿ ಗೊಲ್ಲಗೊಂಜಿ ದೇವರನ ಮೂರ್ತಿ ತಿಕ್ಕೊಂಡು ಆ ಮೂರ್ತಿನ ಕಾಕತೀಯ ರಾಜೆ ದೇವಸ್ಥಾನವಾದ ಕಟ್ಟವೆ. ಸೊ ಅವೇ ದೇವಸ್ಥಾನ ಇತ್ತೆ ಅಂತ ತೋಜಾಯಿನ ನಿಕ್ಲಿಗೆ ಆ ಪ್ಲೇಸ್ ತೋಜುಂಡು. ಸೊ ನೆತ್ತ ಪಿರವಡೆ ದರ್ಬಾರ್ ಹಾಲ್ ಉಂಡು. ರಾಜರ್ನಕ್ಲ ಮೂಲ ಕುಲೊಂದು ದರ್ಬಾರ್ ನಡಪ ಹೊಂದಿಪ್ಪೇರು. ತಾರಾಮತಿ ಬುಕ್ಕ ಪ್ರೇಮಾವತಿ ಪನ್ಪುನ ರಡ್ಡು ನೃತ್ಯಗಾರ್ತಿಯರು. ಸೊ ಐಟ್ ತಾರಾಮತಿ ಮಸ್ತ್ ಪೊರ್ಲುದ ಪದ್ಯಲ ಪನ್ಪೇರು. ಸೊ ಆಳು ಪದ್ಯ ಪನ ಹೊಂದಿಪ್ಪುನ ಟೈಮುಡು ಆ ಪದ್ಯ ದರ್ಬಾರ್ಡು ಕುಲ್ದಿಪ್ಪುನ ರಾಜನ ಕಿಬಿಕ್ ಬಂದು. ಸೊ ರಾಜ ಒಂದು ಏರು ಪಂದು ಕ್ಯೂರಿಯಾಸಿಟಿಡ್ ಆಯನ ಸೇವಕಡ ಹೋದು ಏರನ್ನು ತೆರಿಯೊಂದು ಬಲ ಅಂತ ಬಂದು ಕಡ ಕೊಡುವೆ. ಅಂಚಾದು ಕೂಲಿ ಕುತುಬ್ ಶಾಲಾ ಅಲ್ನ ಪೊರ್ಲುಗು ಮರಲಾದು ಯಾನ್ ಪ್ರೀತಿ ಮಲ್ತೊಂದುಲ್ಲೆ ಬಂದು ಪನ್ಪೆ. ಸೊ ಅಲೆಗ್ಲ ಒಂಜಿ ರಾಜ್ಯ ಬತ್ತ ದೆನ್ನಡ ಪ್ರೀತಿ ನಿವೇದನ ಮಂತೊಂದುಲ್ಲೆ ಬಂದು ಅಲೆಗ್ಲ ಖುಷಿಯಾದ ಅಲ್ಲ ಈ ಪ್ರೀತಿಗೆ ಒಪ್ಪಿಗೆ ಸೂಚಿಸವಲು. ಸೊ ಕಾಲಕ್ರಮೇಣ ಪೋಂದಿತ್ತಲೆ ಕನಿ ಕೂಲಿ ಕುತುಬ್ ಶಾ ತಾರಾಮತಿನ ಪ್ರೀತಿಗೋಸ್ಕರ ಅಲೆಗ್ ಮಸ್ತ್ ಎಡ್ಡೆಡ್ಡೆ ಪೋಸ್ಟ್ ಕೊರ್ಪೆ ಪಂಡ ರಾಣಿನ ರೀತಿ ತೋನ್ಬೆ ಅಲೆನ ತಾರಾಮತಿಗೋಸ್ಕರ ಮಹಲ್ನ ಕಟ್ಟುವೆ. ಈ ಗೋಲ್ಕೊಂಡ ಫೋಟೋ ಕೆಲವು ಕಡೆ ಇಟ್ಟು ತೋಲಿ ನಿಕ್ಲೆಗೆ ಅಲ್ಲಲ್ಲಿ. ಸೊ ಆ ಮಹಲ್ ಪೂರ ತಾರಾಮತಿಗೋಸ್ಕರ ಕಟ್ಟದಿಪ್ಪೆ. ಸೊ ತಾರಾಮತಿಲ ಕೂಲಿ ಕುತುಬ್ ಶಾನ ಪ್ರೀತಿಗೋಸ್ಕರ ಆಯಗೋಸ್ಕರ ಒಂಜಿ ಮಸೀದಿ ನಿರ್ಮಾಣ ಮಾಡ್ಕೊಳ್ಳಿ. ಸೊ ಆ ಮಸೀದಿಗೆ ತಾರಾಮತಿ ಮಸೀದಿ ಬಂದು ಸುಧಾರ ಬರ್ಬೋದು. ಸಾಧಾರಣ ನರ್ತಕಿ ಈತ್ ಎಡ್ಡ ಪೊಸಿಷನ್ ತಿಕ್ಕನಾಗ
ಏರೆಗಂಡಲವರ ನಂಜಿ ಆಪುಂಡು. ಸೊ ಅಂಚನೆ ಕುಲಿ ಕುತುಬ್ ಶಾನ ಆಸ್ಥಾನಡಿತ್ತಿನ ಕೆಲವು ಪ್ರಮುಖ ವ್ಯಕ್ತಿಲೆಗ್ ತಾರಾಮತಿಗೆ ಇಂಚಿನ ಮಾತ ಪೋಸ್ಟ್ ತಿಕ್ಕಂಡತ್ತ ಈತು ಮಲ್ಲ ಒಂದು ತಿಕ್ಕಂಡತ್ತ ಬಂದು ಒಂಜಿ ನಂಜಿ ಆದ್ ಅಲ್ಲೇನು ಮಸ್ತ್ ಸರಿ ಕಿಡ್ನಾಪ್ ಮಲ್ಪರ ಬುಕ್ಕ ಅಲ್ಲೇನು ಕೆರ್ರ ಮಾತ ಮಸ್ತ್ ಸರಿ ಟ್ರೈ ಮನ್ಪೇರು. ಬಟ್ ಅವು ಸಾಧ್ಯ ಆದಿಪ್ಪುಜಿ ಒಂಜಿ ದಿನ ಸೊ ಕುಲಿ ಕುತುಬ್ ಶಾ ದಾದ ಮನ್ಪೆ ಪಂಡ ಎಂಕ್ ತಾರಾಮತಿನ ಮದಿಮೆ ಆವಡು ಪಂದು ಇಡೀ ಗೋಲ್ಕೊಂಡಾಡ್ ಪ್ರಚಾರ ಮನ್ಪೆ ಪಂಡ ಪನ್ಪೆ. ಸೊ ಅಲ್ಲೇ ನಾನು ಮದಿಮೆ ಆಪೆ ಪಂಡ ಅಂಚ ಭಾರಿ ಖುಷಿಟ್ಟು ತಾರಾಮತಿ ಭಾರಿ ಖುಷಿ ಟಿಪ್ಪಲು. ಒಂಜಿ ದಿನ ಅಚಾನಕ್ ತಾರಾಮತಿನ ಮರಣ ಆಪುಂಡು. ಐಕ್ ದಾದ ರೀಸನ್ ಬಂದು ಇನಿಕ್ಕಲ ಗೊತ್ತಾಗ್ತದೆ ದಾದ ರೀಸನ್ ಪಂಡು. ಸೊ ಇನಿಕ್ಕಲ ಕೆಲವು ಕಡೆ ಪ್ರಚಾರದಾದ ಪಂಡ ತಾರಾಮತಿನ ಆತ್ಮ ಈ ಇಡೀ ಗೋಲ್ಕೊಂಡ ಫೋರ್ಟ್ ತಿರ್ಗೊಂದುಂಡು. ಸೊ ಮಧ್ಯಾಹ್ನದ ಟೈಮುಡು ಬುಕ್ಕ ಮಸ್ತ್ ರಾತ್ರಿಯ ಟೈಮುಡು ಈ ಗೆಜ್ಜೆದ ಶಬ್ದ ಬುಕ್ಕ ಏರೋ ಜೋರು ಕಿರಿಚಲೆಕ್ಕ ಪೂರ ಶಬ್ದ ಹಾಕೊಂಡು ಪಂದು ಕೆಲವು ಮುಲ್ಪದ ಲೋಕಲ್ಸ್ ಪೂರ ಅಂತ ಪನ್ಪೇರು. ಸೊ ಅವು ಏತು ಸತ್ಯ ಏತು ಸುಳ್ಳು ಒಂದು ಗೊತ್ತಿಜ್ಜಿ. ಸೊ ಒಂಜಿ ಸ್ಟೋರಿ ಆ್ಯಕ್ಚುಲಿ ಅಪಾರ್ಟ್ ಫ್ರಮ್ ದಿಸ್ ಈ ಎಂಟೈರ್ ಕೋಟೆ ಒಂಜಿ ಭಾರಿ ಒಂಜಿ ಅದ್ಭುತವಾದ ಕಟ್ಟದೀರು ದಾಯಕ ಪಂಡ ಆತ ಸುಲಭಿಜ್ಜಿ ಒಂಜಿ ಗುಡ್ಡೆ ಕಲ್ಲುದ ಮಿತ್ತು ಈತು ಶೋಕದ ಒಂಜಿ ಕೋಟೆಯನ್ನು ಕಟ್ಟುನ. ಸೊ ಭಾರಿ ಪೊರ್ಲುಡು ಕಟ್ಟದೀರು ಪೋಯಿ ಪುರ ಮಿತ್ತು ತಾತ ಮತ್ತು ಉಂಡು ತುಕ್ಕ ಬೆಲೆ. ಸೊ ಮಿತ್ತಿಗೆ ಬಂದಾಗ ಅಲ್ಪ ಒಂಜಿ ಜ್ಯೂಸ್ದ ಕಾರ್ನರ್ ಉಂಡು. ಬಟ್ ಪೂರ ಇಕ್ಲ 10 ರೂಪಾಯಿ ಜಾಸ್ತಿ ಮಲ್ಲೆಜ್ಜಿ ಆತ ತಿರ್ತರದ ಮಿತ್ತು ಮುಟ್ಟ ಕೊನಪಿರತ್ತ. ಸೊ ಅದಕ್ಕೋಸ್ಕರ ಚಾರ್ಜ್ ಮಂತನೆಲ್ಲ ಬೇಜಾರಿಜ್ಜಿ. ಸೊ ಉಳ್ಪಾಡ್ದು ತಿರ್ತಗೆ ಫಾರ್ ಒಂಜಿ ಉಂಡು ಬಟ್ ಏನು ಕ್ಲೋಸ್ ಮಾಡಿದ್ದೀರ ಆ್ಯಕ್ಚುಲಿ. ಸೊ ನಮ್ಮ ಇತ್ತೆ ರಾಜನ ದರ್ಬಾರ್ ಹಾಲ್ಗೆ ಪೋಂದಿಲ್ಲ. ರಾಜನ ದರ್ಬಾರ್ ಹಾಲ್. ಸೊ ರಾಜ ಮಿತ್ತಡು ಕುಲೊಂದು ರಾಜ್ಯಭಾರ ಮನ್ಪುದು ಇತ್ತೆ ನಮ್ಮಲ್ಲಿ ಇತ್ತೆ ಪೋದು ರಾಜ್ಯಭಾರ ಮನ್ಪುಗ ಮಿತ್ತಬೋದು. ಆ್ಯಕ್ಚುಲಿ ವಿಷಯ ಅದಾದ ಮಿತ್ತು ಬಂದಾಗ ಕಂಪ್ಲೀಟ್ ಬಚ್ಚಿದು ಬತ್ತಲು ಜ್ಯೂಸಿ ಪಡ್ದಾನಾಗ ಕೂಡ ಏನಾಡ್ಜಿ ಬರ್ತಂಡೆ. ಸೊ ಕೂಡ ಮಿತ್ತು ಬೋಂದಿಲ್ಲ. ಓಹ್ ಐತೆ ಎಂಟ್ರಿ ಅದು ಕೂಡ ನೆಟೆಲ್ಲ ಬರೋಲಿ ನೆಟೆ ಬರೋಲಿ ಒಂದು ಎಂಡು ಮತ್ತಲೇ ಅಲ್ಲ ಇಂಚಿನ ಒಂದು ಮಾಡ್ತಿದ್ದೀರ ದಾಯದಲ್ಲಿ ಗೊತ್ತಿಜ್ಜಿ ಬಟ್ ಒಂಜಿ ನರಮಣಿ ಉಂಟು ನಾಟುಂದು ಸೊ ರಾಜೆ ಮುಲ್ಪ ರಾಜನ ಸಿಂಹಾಸನ ಪಾರ್ದು ಕುಲ್ಲೊಂಡ ರಾಜೆ ಕಮಾಂಡ್ ಕೊರ್ಪುನ ದಾದ ಮತ್ತ ಮನ್ಪೋಡ ಮನ್ಪರ ಬಲ್ಲಿಂದ ಒಂದು ರಾಣಿಗೆ 3 ರಾಣಿ ಕುಲ್ಲುನ. ಸ್ವಲ್ಪ ರಾಜೆ ಕುಲೊಂದು ಏರಗಂಡರ ದಾದ ಒಂಜಿ ನ್ಯಾಯನ ಒದಗಿಸೋಡಂಡ ಬಟ್ ಬಾರಿ ಬಚ್ಚೊಂದು ಕುಲೆ ಉಂಪದು. ಬೇಗಾರ ಮಾತ್ರ ತಾರ ಮರ ಬರೋದು. ಸೊ ಉಳ್ಪಾಡ್ದು ಇಂಚ ಮಿತ್ತು ಸ್ಟೆಪ್ ಪೋಲಿ. ಸೊ ನಮ್ಮ ಎತ್ತಿಲ್ಲ ಪೋಯ್ ಚೆನ್ನ ಮಾರೆ ಅಲ್ಪ ಕುಲೋ ಒಂದು ಜ್ಯೂಸ್ ಬರೋ ಒಂದಿತ್ತ ಸ್ವಲ್ಪ ಇತ್ತ. ಸೊ ಇತ್ತ ಟಾಪ್ ಬೈದ ದರ್ಬಾರ್ ಹಾಲ್ದ ಟಾಪ್ ಉಡಲ್ಲ. ಮುಲ್ಪಾಡ್ದ ಎಂಟೈರ್ ಹೈದರಾಬಾದ್ ಭೋಜನ ಮುಲ್ತೋಲೆ ಎಂಟೈರ್ ಹೈದರಾಬಾದದ ವ್ಯೂ ಮುಲ್ಪ. ಗೋಲ್ಕೊಂಡದ ಮೇನ್ ಪಾರ್ಟ್ ಇಡಲೆತ್ತೆ ನಮ್ಮ ದರ್ಬಾರ್ ಹಾಲ್ ದ ಟಾಪ್. ತೂಲೆಗೆ ಕಂಪ್ಲೀಟ್ ಕೋಟೆದ ಸ್ಟ್ರಕ್ಚರ್ ತೋಜು ತೂಲೆ ಕಂಪ್ಲೀಟ್ ಕೋಟೆದ ಸ್ಟ್ರಕ್ಚರ್. ಸೊ ನಮ್ಮ ಅಲ್ಪಡ್ದು ಬರ್ತೀನಿ ತಿರ್ತಡ್ದು ಅಲ್ಪಡ್ದು ಬರ್ತೀನಿ ಸ್ಟೆಪ್ ಬರ್ತಾನೆ ಅದಾದ ಅಲ್ಪಡ್ದು 300 ಬಾ ಸ್ಟೆಪ್ಸ್ ಉಂಟು. ಅದು ಮತ್ತು ದರ್ಬಾರ್ ಹಾಲ್ದ ಟಾಪ್ ಇಡಲ್ಲ ಒಂದು ಎಂಟು ಉಳ್ಪಾಡ್ದು ಮಿತ್ತಿಜ್ಜಿ ನಾನು ಮೂರಂಜಿ ಪಾರಿವಾಳ ಕುಲೊಂದುಂಡು. ಸೊ ಎಂಚಂಡು ಗೊತ್ತೈತಿ ಮಸ್ತ್ ಶೋಕ್ ಉಂಡು ಆ್ಯಕ್ಚುಲಿ ದಾದ ಬಂಡ ಇಂಕಲ್ ಆಟ ಆಡಿ ಬಂದಾಗ ಹೈದರಾಬಾದ್ ಫುಲ್ ಸಿಟಿ. ಸೊ ಅಲ್ಪಾರ್ದು ಇಂಚಿಡು ಈತ ಮಲ್ಲ ಕೋಟೆ ಉಂಟಂತೆ ಗೊತ್ತಿಜ್ಜ ನಿಂಕ್ಲಿಗೆ. ಸೊ ಮುಲ್ಪ ತಗೊಂಡ ಏರ್ಲ ಎಕ್ಸ್ಪೆಕ್ಟ್ ಮಾಡ್ಬಿಟ್ಟಿರು ಆಲ್ಮೋಸ್ಟ್ ಒಂದು 15 ಕಿಲೋಮೀಟರ್ ರೇಡಿಯಸ್ ಇತ್ತಂಡು ಇತ್ತೆಲ್ಲ ಆತ ಉಂಡೊಂದು ತೋಜುಂಡು ದಯಪಂಡು ನಿಂಕ್ಲಿಗೆ ಸಾಧಾರಣ ನಡತ್ತ. ಬಟ್ ಒಂದೇನೋ ಕಂಪ್ಲೀಟ್ ಅದು ಎಕ್ಸ್ಪ್ಲೋರ್ ಮಾಡ್ಕೊಡ ಒಂಜಿ ದಿನ ಬೋಡು. ಬಟ್ ಓಕೆ ಸೂಪರ್ ಇತ್ತು ಮಿತ್ತು ಬನ್ನೇಟ ಸಾಕಾಪುಂಡು ಮಿತ್ತು ಬತ್ತಿ ಬೊಕ್ಕ ಎಡ್ಡ ಗಾಳಿಲ ಎಡ್ಡ ವ್ಯೂಲ ಬತ್ತನೈಕ್ ವರ್ತ್. ಸೊ ಹೋಲಿ
ಕೋಟೆ ಇಂಚು ಕಟ್ಟದಿರ್ತದೆ ಪಗದ ಕಾಲಡು ಕಲ್ಲಡು ಬೊಕ್ಕ ಗ್ರಾನೈಟ್ ಯೂಸ್ ಮಾಡ್ತದೆ ಈ ಎಂಟೈರ್ ಕೋಟೆನ ಕನ್ಸ್ಟ್ರಕ್ಟ್ ಮಾಡ್ತಾರೆ. ಸೊ ಅಲ್ಲಲ್ಲಿ ದರ್ಬಾರ್ ಹಾಲ್ ಬೊಕ್ಕ ಯಾನೆ ಕಡೆ ಪನ್ಲೆಕ್ಕ ತಾರಾಮತಿನ ಮಸೀದಿ ಉಂಡು. ತಾರಾಮತಿ ಕುಲಿ ಕುತುಬ್ ಶಾನ ನೆನಪಿಗೋಸ್ಕರ ಕಟ್ಟದನ ಮಸೀದಿಲು ಉಂಡು. ಐಡ್ದು ಬೊಕ್ಕ నేను ಬುಡ್ದು ಬೇತೆ ಸ್ಟೋರೀಸ್ಲ ಇಪ್ಪು ದಯಪಂಡ ಕೆಲವೊಂಜಿ ರೆಫರೆನ್ಸ್ ಅಡಿ ಎಂಕ್ ಈ ಸ್ಟೋರಿ ತಿಕ್ಕೊಂಡು ಪನ್ನರಾಪಜಿ ನಮಕ್ ದುಂಬುದ ಸ್ಟೋರಿಲು ಪೂರ ಮಸ್ತ್ ಚೇಂಜಸ್ ಆವಂದಿಪ್ಪುಂಡು. ಬಟ್ ಯಾನ್ ಕೆಲವು ರೆಫರ್ ಮಂತನೇಟ್ ಈ ಸ್ಟೋರಿ ಇತ್ತಂಡು. ಸೊ ಅವೇನು ನಿಕ್ಲಿನ ಎದುರು ಕಾಣ್ತದೆ ದಾದಾಂಡ್ಲ ಚೇಂಜಸ್ ಇತ್ತಂಡ ನಿಕ್ಲು ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮನ್ಪುಲಿ. ಏರಾಂಡಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಜನರ ಸಬ್ಸ್ಕ್ರೈಬ್ ಮನ್ಪುಲೆ ದಾಯಪಂಡ ಅಟ್ಲೀಸ್ಟ್ ಈ ಬೆಗ್ಗಾರಂಡೆಲ್ಲ ಬಿಚ್ಚೊಂದುಂಡು ಈಗೋಸ್ಕರ ಅಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ನಿಕ್ಲಿನ ಸಪೋರ್ಟ್ ಇಂಕ್ಲೆ ಬೋಡು ನಿಕ್ಲು ಇಂಚನೆ ಸಪೋರ್ಟ್ ಮಲ್ತಾನೆ ಇಂಕ್ಲಿಗೆ ನನಾತ್ ಎಡ್ಡೆಡ್ಡೆ ಕಂಟೆಂಟನ್ನು ಕೊರ್ರ ಹಾಕೊಂಡು ಎಡ್ಡೆಡ್ಡೆ ವ್ಲಾಗ್ ಪೂರ ಟಚ್ ಕೊಡ್ಲು ಆಡಿಕೊಂಡು ಸ್ಟೇಟ್ ಡೌಟ್ ಕೇನಾರಿತನ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ ದಾದ ಡೌಟು ಕ್ವಶನ್ಸ್ ಮಾತ್ರ ಫೈನಲಿ ಮಿತ್ತು ಬರ್ತಾ ಎಂಕಲು ಸಾಕಾಗಿ ಹೋತುಂಡು ಅಬ್ಬಾ ನಡತೆ ಮತ್ತು ವ್ಯೂ ಫುಲ್ ಹೈದ್ರಾಬಾದೇ ತೋಜುಂಡು. ಇವನ್ ಕ್ವಶನ್ ಮಾರ್ಕ್ ಮುಲ್ ಎಂಚಿತ್ತೇರು ಮಕ್ಕಳು ಪೂರ. ಸೊ ರಾಜಲ ರಾಣಿಲ ದರ್ಬಾರ್ ಹಾಲ್ ಇಡೀ ಆಸ್ಥಾನ ವೀಕ್ಷಣೆ ಮಂತಂದಿಲ್ಲ ಬೇಕಾದ್ರೆ ಬಿಚ್ಚೊಂದು ಓಪನ್ ಬಾ ನಾನು ಎಕ್ಕಡೆ ಪೂರ ಅಂತ ಸೀರಿಯಸ್ ಬಾತಿಲ್ಲ ದಾಯಪಂಡ ಉಲಾಯ್ಡು ಬೈತೊಂದಿತ್ತು ನಿಂಗೆ ಅಂತ ಜ್ಯೂಸ್ ಮಿತ್ತು ಬತ್ತು ಜ್ಯೂಸ್ ಬಾರಿ ಬೇಕಾ ಕರೆಕ್ಟ್ ಆಗಿ ಚೂರು ಎನರ್ಜಿ ಬತ್ತು ಮಸ್ತ್ ಶೋಕ್ ಉಂಡು ಎಲ್ಲ ವಿಸಿಟ್ ಮಲ್ಪ್ಲೆ. ಕೋಟೆ ಕೊಂಚ ಸೆಕ್ಯೂರಿಟಿ ತುಲಿ ಮಿತ್ತಿಗೆ ದರ್ಬಾರ್ ಹಾಲ್ದ ಮಿತ್ತಿಗೆ ಬೈದ ಬಟ್ ಮುಲ್ಪಾಡ್ದ ಪಿದಾಯಿ ಬಾಬುನ ಇಂಚ ಬಂದು ಗೊತ್ತಾಗ್ಬಿಟ್ಟು ತೂರೆ ಕೊಡೋಣ. ಸೊ ಪಿದಾಯಿ ಬಾಬುನ ಇಂಚ ಬಂಡ ಸೊ ಕಿತ್ತು ಬಾಬುನ ಬೇ ಒಂದು ಮತ್ತೆ ಅಭಿಚಿ ಚೂರ್ಲ ತಿರ್ತು ಬತ್ತ ಸೊ ಮುಲ್ಪಾಡ್ದು ಕೊಡೊಂಜಿ ಸ್ಟೆಪ್ ಇಂಚ ತಿರ್ತು ಬಾರ ಬಂಡು ನೆಟೆ ತಿರ್ತಡು ಬಾರ ಬಂಡು ಓಕೆ. ಸೊ ಒಂದು ಪೂರ ದಾಯಕ ಪಂಡ ಸಡನ್ ಆಗಿ ಶತ್ರು ಗೊತ್ತಿಲ್ಲ ಅಕ್ಲಿಗೆ ಒಟ್ಟಾರೆ ಕನ್ಫ್ಯೂಷನ್ ಹೊಡೋದು ಬಂದು ಕೆಲವೊಂಜಿ ಸೆಕ್ಯೂರಿಟಿ ರೀಸನ್ಗೆ ಇಂಚ ಕನ್ಸ್ಟ್ರಕ್ಟ್ ಮಂತಿಪ್ಪೇರೆ. ಸೊ ಮುಲ್ಪರ್ದಿತ್ತ ತೀರ್ಥ ಜಾತೊಂದಿಲ್ಲ ಎಂಕ್ಲು ಬರ್ತನ ಎಂಚಾಂಡ. ಸೊ ಜಪ್ಪುನ ಲಾತೆ ಬಂಗೊಂಡು ಮತ್ತೊಂದುಂಡು ಎಸ್ ಸೊ ಎನ್ನ ಪಿರಾವಡು ತೋಲಿ ಕೋಟೆ ವ್ಯೂ. ಸೊ ನಮ್ಮ ಇಂಚ ನಡತೊಂದು ಪೋಂಡ ಕಂಪ್ಲೀಟ್ ಕೋಟೆದ ವ್ಯೂ ಅಂಚೆ ನಡತೊಂದು ಪೋಂಡ ಹೈದರಾಬಾದ್ ವ್ಯೂ ಅದ. ಆಂಜನೇಯ ಮೂರ್ತಿ ಮುಖ ಹೆಂಗಿದೆ ತಿರ್ತಬಹುದು ಭಾರಿ ಬಚ್ಚಿತ್ತು ಮಾತ್ರ ದೊಡ್ಡ ಟ್ರೆಕ್ಕಿಂಗ್ ಅನ್ನು ಮಾತ್ರ ಮೈ ಪುಡಿ ಮಧ್ಯಾಹ್ನ ಬರ್ರ ಪೋಡ್ಚಿ ಮಾರ್ನಿಂಗ್ ಬೇಗ ಬರಡು ಇಜಂಡ ಬೈಯಕ್ಕೆ ಬರಡು ಬೈಯಕ್ಕೆ ಎಡ್ಡೆ ತೋಜು ಎಡ್ಡೆ ವ್ಯೂ ಉಂಡು ಸನ್ಸೆಟ್ ದ ವ್ಯೂ ಉಂಡು ಮಾರ್ನಿಂಗ್ ಬರ್ತನ ಸನ್ರೈಸ್ ದ ವ್ಯೂ ಉಂಡು. ഓ ഫാത്തിമഞ്ഞ് വേൾഡ് ഫേമസ് ആകാൻ പോവാണ് ഓലെ റീലില് ഫാത്തിമ ഉണ്ടാവും ശിക്കാരി ശംഭു. ಸೊ ಆ್ಯಕ್ಚುಲಿ ತುಲೆ ಒಂಜಿ ಡಿಫ್ರೆಂಟ್ ಅದೊಂದು ಇತ್ತ ಸುರಕ್ಷಾ ಇಟ್ಟೆ ಹೋದು ತಿರ್ತು ಜತ್ತಲ್ಲ ಬಟ್ ಮುಲ್ಪಾಡು ತೂನಾಗ ನಮಗೆ ಕಲ್ಪಾಡ್ದು ಒಂಜಿ ಸಾದಿ ಉಂಡು ಗೊತ್ತಾಗ್ಬುಜಿ. ಸೊ ಆ ಲೈಟೆ ಬರ್ತದೆ ತಿರ್ತು ಸ್ಟೆಪ್ ಬತ್ತಲ್ಲ ಇತ್ತೆ ಕೂಡ ಪೋಪಲ್ ತುಲೆ. ಸೊ ಅಡೆಗೆ ಬರ್ರ ಒಂಜಿ ಎಂಟ್ರಿ ಸೊ ಐಟೆ ಹೋದು ಮುಲ್ಪ ಇಂಚ ತನಕ ನಮಗೆ ಗೊತ್ತೇ ಆಗ್ಬುಜಿ. ಸೊ ಎಂಚ ಮಿತ್ತು ಬರ್ಬುಣಂದು ಸೊ ಇಂಚ ಬರೋಳಿ ಮಿತ್ತು ಕೆಲವು తీయను ಅಲ್ಲಿ ಅಬ್ಸರ್ವ್ ಮಾಡ್ತಾನೆ ಮಸ್ತ್ ಕೆಲವು ಸೀಕ್ರೆಟ್ ಪ್ಲೇಸಸ್ ಬರೋಂಡು ಗೊತ್ತಾಂಡ ಎಂಚ ದಾದ ವಿಷಯ ಅಂದೆ ಗೊತ್ತಾಗ್ಬಿಜಿ. ಸೊ ನೆತ್ತ ಉಲಾಡ್ ಕೊಂಡು ಫುಲ್ಲು ಕತ್ತಲೆ ಕರ್ಕೊಂಡು ಕತ್ತಲೆಂಡು ಆ್ಯಕ್ಚುಲಿ ತುಲೆ ಮುಂದೆ ತೋಲಿ. ಸೊ ಮುಂದೆ ಪೂರ ದಾದೆ ಗೊತ್ತುಂಡ. ಸೊ ದೀಪ ದಿವಾರಗೋಸ್ಕರ ಸೊ ಮುಲ್ಪ ತುಲೆ ಒಂದೊಂಜಿ ಏನ ಪನ್ಪೇರೆ ನಮ್ಮ ಸ್ಟೇಜ್ದಲ್ಲಿ ಸೊ ಆ ಕಡೆ ಹೋಗಿ ಮುಲ್ಪ ನೃತ್ಯ ಪುರ ಮನ್ಪುಂಡ ರಾಜ ಅಲ್ಲುಕುಲೊಂದು ಈ ನೃತ್ಯನ ಪುರ ತೊಗೊಂಡಿತ್ತೆ
ಮಿತ್ ರಾಜಂ ದರ್ಬಾರ್ ಹಾಲ್ ಗೋಡೆ ಪೂರ ಬೂಡ್ದುಂಡು ಆ್ಯಕ್ಚುಲಿ ಮತ್ತು ಕೆಲವರು ಪೂರ ಮೋನೆ ತೊಗೊಂಡು ಒಂದು ಆ ಲ್ಯಾಂಗ್ವೇಜ್ ಪಾತ್ರ ಒಂದು ಪಂಡ ಮುಲ್ಪ ಮುಲ್ಪದಾಗಲೇ ಗೊತ್ತಿಪ್ಪುಜಿ ಸೊ ಕೆಲವು ಗೋಡೆಲು ಪೂರ ಶಿಥಿಲಾವಸ್ಥೆಗೆ ಒಯ್ದುಂಡು ಮೇ ಬಿ ಒಂದುಲ್ಲ ವ್ಲಾಗ್ ಪಾರ್ಟ್ 1 ಪಾರ್ಟ್ 2 ಬಿಡೋಡು ಹಾಕೊಂಡು ದಯಪಂಡ ಆತ್ ಪ್ಲೇಸಸ್ ಆತ್ ವಿಷಯಲ್ಲ ಮುಲ್ಪ ಅಡ ಪ್ರತಿಯೊಂಜೆಲ್ಲ ಎಕ್ಸ್ಪ್ಲೋರ್ ಮನ್ಪರ ಅವಳ ಎಂಕಲ್ ಬರ್ತದ ನಾವು ಒಂಜಿ 2-3 hours ಸಾಧ್ಯನೇ ಇಚ್ಚಿ ಬಟ್ ಆಯ್ನಾತ ಟ್ರೈ ಮಾಡ್ದ ಎಕ್ಸ್ಪ್ಲೋರ್ ಮನ್ಪರ ಸೊ ಮುಲ್ಪ ತುಲೆ ಯಾಕಡೆ ಮಸ್ತ್ ಜನ ಇರ್ತಾರೆ ಏರ್ಲ ಇಜ್ಜಿ ಈಗ ಹುಡ್ಕೊಂಡ್ಯೋ ಹಿಡ್ದಾಗ ನಮ್ಮದು ಈ ಪ್ಲೇಸ್ಗೆ ಬಂದಾಗ ಕತ್ತಲುಂಟು ತುಲೆ ಈ ಪ್ಲೇಸ್ ಫುಲ್ಲು ಕತ್ತಲೆ ಒಂಥರ ನೆಟ್ಟೆ ಬಂದಾಗ ಒಂಚೂರು ಹಾಪುಂಡು ದಯಪಂಡ ಇತ್ತ ಟೈಮ್ ಉಂಡು ಸೊ ಅಂಚಾದಂತೆ ಕತ್ತಲೆ ಉಂಟು ಕೆಲವು ಪ್ಲೇಸ್ ಬಾರೆಲ್ಲ ಹೊಡ್ಗೆ ಹಾಪುಂಡು ಮಾರೆ ಸೊ ಪೂರ ಓಪನ್ ಇಕ್ಕಲ ಬಾಕಿಲಿಂದ ಅಲಿಜ್ಜಿ ಪೂರ ಓಪನ್ ಮಾತ್ರ ಅಕ್ಲ ಇಂಚೆ ಜಟ್ಟೊಂದು ಇತ್ತೀರ ಪೂರ ಗವ್ಯ ಅಷ್ಟೇ ಮುಲ್ಪದುಲೆ ಮುಲ್ಪ ಉಳೆ ಪಂಡು ಕೂಡಂಜಿ ಸುರಂಗ ಬೆಳಕೊಂಡು ಸುಚು ಹೆಂಚುಂಡು ಹಾಂ ಸೂಪರ್ ಉಂಡದ ಬಚ್ಚಿನ ಮಸ್ತ್ ಬಚ್ಚಿನದ ವಾ ನೀನು ಸಿಂಕ್ ಬೇಕಾರೆ ಒಂದೊಂದು ಮಾರೆ ಸ್ವಲ್ಪ ಅರ್ಧ ಜೊತೆ ತೀರ್ಥ ಸ್ಟೆಪ್ ಉಂಡು ತೊಲೆ ಆ್ಯಂಡ್ ಸೊ ಇನ್ನಿತ್ತ ಗೋಲ್ಕೊಂಡ ಫೋಟೋದ ಟ್ರಾವೆಲ್ ವ್ಲಾಗ್ ಮುಗಿಂಡು ಆಟೋಡಿ ಪೋಂದಿಲ್ಲ ಆ್ಯಕ್ಚುಲಿ ಮೂಲು ಗೋಲ್ಕೊಂಡ ಫೋಟೋದ ಮಹಾದ್ವಾರ ಉಂಡು ಸೊ ಅವೆನ್ನಿಕ್ಲಿಗೆ ತೊಚ್ಪಾದಜಿ ಇತ್ತ ಫೋನಾಗ ತೊಚ್ಪಾವೆ ಸೋಲೆ ಅವು ಇಂಚ ಬಂಡ ಫುಲ್ ಇಂಚ ಕ್ರಾಸ್ ಏನು ರಚನೆ ಮಂದಿರ ದಾಯ ಬಂಡ ಇತ್ತೆ ಶತ್ರು ಸೈನ್ಯಡು ಆನೆ ಅಂಚಿನ ಪೂರ ಬಾಲವರಿ ಅಡಿಗೆ ಬರ್ಪೇದಿತ್ತೆ ಸೊ ಶತ್ರು ಸೈನ್ಯ ಮಸ್ತ್ ಜನ ಇಪ್ಪೇರು ಸೊ ಅಕ್ಲು ಬಂದಾಗ ಅಕ್ಲೇನು ಡಿಸ್ಟ್ರಾಕ್ಟ್ ಮನ್ಪರಗೋಸ್ಕರ ಆ ಮಹಾದ್ವಾರನ ಫುಲ್ಲು ಇಂಚ ಒಂಜಿ ಕ್ರಾಸ್ ಆದ ಕಟ್ಟದ ಇಪ್ಪೇರು ಸೊ ಅವೇನು ಏನಿತ್ತು ತೋಜವೆ ಇತ್ತೆ ಆಟೋ ಅಲ್ಪಾಡ್ದೆ ಹೋಗ್ಕೊಂಡಿದ್ದೆ ಬಿದಾಯಿ ಅವೇ ದ್ವಾರ ಹಿಡ್ದಾಗ ಬಟ್ ಇತ್ತೆ ಪೂರ ಸಿಟೀಸ್ ಆತಂಡು ಅಂಚಾದ ಆತ ನಮಗೆ ಐಡಿಯಾ ದಿಕ್ಕುಜಿ ಬಟ್ ತುಂಬದ ಕಲಡ್ ಅವು ಪೂರ ಕೋಟೆ ಆಗಿರ್ತದೆ ಸೊ ಇತ್ತೆ ಪೂರ ಗೋಡೆ ಪೂರ ಜರ್ತ ಬಾಡ್ದಿರ ಅಂಚೆ ಸೈಡ್ದ ಖಾಲಿ ಕೋಟೆ ಮೇನ್ ಇತ್ತದ ಆದ ಬೋಯ ಅವು ಮಾತ್ರ ಇತ್ತು ಒರಿತೀನಿ ಗೋಲ್ಕೊಂಡ ಫೋಟೋ ಅದು ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಭಾರಿ ಶೋಕ್ ಇತ್ತಂಡು ಬಯ್ಯದ ಬರ್ತದೆ ಬೋಣ ಒಂಜಿ ಆರಾಮ್ಸ ರಿಲ್ಯಾಕ್ಸೇಷನ್ ಪ್ಲಾನ್ ಮಿತ್ತ ಮುಟ್ಟ ನಡಪು ನಾಣಂಜಿ ಮಲ್ಲ ಚಾಲೆಂಜ್ ಬಟ್ ಪೋಲಿ ಆರಾಮ್ಸೆ ನಾನು ಪನೊಂದಿತ್ತೆ ಇತ್ತೆ ಗೋಲ್ಕೊಂಡ ಫೋಟೋದ ಮಹಾದ್ವಾರ ಅಂದೆ ಸೊ ಆ ಮಹಾದ್ವಾರ ಮುಲ್ಪ ಬತ್ತನ ಮುಟ್ಟಾಡೆ ಸೊ ಅವೇನು ಏನು ಕರೆಕ್ಟಾಗಿ ತೋಜಾವಣಿಗೆ ತುಲೆ ಒಂದುವೇ ಮಹಾದ್ವಾರ ಆ್ಯಕ್ಚುಲಿ ತುಲೆ ಸ್ಟ್ರೈಟ್ ಇಂಚ್ ಎಂಟ್ರಿ ಅದು ಕೂಡ ಟರ್ನ್ ಉಂಟು ಸೊ ಶತ್ರು ಸೈನ್ಯ ಡೈರೆಕ್ಟ್ ಅದು ಅಟ್ಯಾಕ್ ಮನ್ಪಂದ್ಲಕ ಒಂದೊಂಜಿ ಟೆಕ್ನಿಕ್ ಆ್ಯಕ್ಚುಲಿ ಒಂದು ನಿಕ್ಕಲು ಚಿತ್ರದುರ್ಗ ಕೋಟೆ ಎಲ್ಲ ತೋಗಿ ಸೊ ಕೆಲವು ಕೋಟೆ ಪೂರ ಇಂಚ ನಿಪ್ಕೊಂಡು ಸೊ ಒಂದೊಂದು ಇನ್ಫಾರ್ಮೇಷನ್ಗೆ ಕೊಡಿದ್ದಾನೆ ಸೊ ನಾನು ಸೀದಾ ಜಿಲ್ಲಾಗೆ ಬಂದಿಲ್ಲ ರ್ಯಾಪಿಡ್